ಹಾಯ್ ಎಂಚೊಲ್ಲಾರು ಮಾತೆರ್ಲ ಎಂಕುಲಿನಿ ಕರೆಂಡೆ ಪೆಜ್ಜಿಗೆ ಅಂದು ಪೋವಂದುಲ್ಲ ಕರೆಂಡೆದ ಉಪ್ಪಾಡು ಪಾಡ್ದ ಬಂದು ಅಂಚ ದೊಡಮ ಎಂಕಲ್ನ ಕರೆಂಡೆ ಪೆಜ್ಜರೆ ಪೋರೆ ಫುಲ್ ಅವು ಮುಷಿದು ಪೋತುಂಡು ಜಾಗನೆ ಇಜ್ಜಿ ಪೋರೆ ಅಂಚ ಬಲ್ಲೆ ಪೂರ ಬುಡ್ಪೋವಂದುಲ್ಲೆರ್ ಎಂಕಲೆ ಪೋರೆ ತಾದಿ ಮಂತೊಂದುಲ್ಲೆ ಗುಹೆ ತುಲೆ ಪೋಯಿಲಕ್ಕ ಒಂದುಂಡು ಅಂಚ ಜೋಕ್ಲೆ ಪೂರ ಬಾರಿ ಖುಷಿ ಇಲ್ಲಾಡು ಕುಲ್ದಾಗಲಿಗೆ ಬೋರ್ ಆದಿಪ್ಪುಣದೆ ಅಂಚ ರಜೆಡ್ ಪೂರ ಬೈದೆರ್ ಅಂಚ ಗುಡ್ಡೆ ಪೋಯಿ ಬಂದು ಎಲ್ಲಿಯಪ್ಪನ ಎಂಕುಲು ಆ ಗುಡ್ಡೆ ಪೋದು ಗೊಬ್ಬೊಂದಿತ್ತ ಇತ್ತೆ ಐಕ್ ಪೋರೆನೆ ಜಾಗಿಜ್ಜಿ ಆ ನಮೂನಿ ಮುಷಿದು ಪೋತುಂಡು. ಎಂಕಲ್ ಅಲ್ಪ ಪೂರ ಚಿರತೆ ಬೈದುಂಡು ಪನೊಂದುಲ್ಲೆರ್ ಅಂಚ ಜೋಕುಲು ಚಿರತೆ ಬತ್ತಿನ ದಾದ ಮಲ್ಪುನು ಒಡೆ ಬಲ್ಪುನು ಪಂದೆ ಪೋರ್ತಿರ್ದು ಕೇನುದಿಲ್ಲ. ಇಂಚಿದ ಒಂಜಿಗೆ ಎಲ್ಲಿ ಉಂಟು ಅವು ಕಟ್ಪುಡಿಯಮ್ಮ ದೊಡಮ ಕೈ ಬೀಜವನಾಗ ಎಂಕಲ್ಲ ದಿತ್ತುನು ಕರ್ತೆರಂದೇನು ನೋಡ ಆ ನಮೂನಿ ಬೀಜದೆ ನಮ್ಮ ಅನ್ವಿ ಮೌನವಾಗಿ ಹೋಗಿದ್ದಾಳೆ ಚಿರತೆ ಉಂಟು ಅಂತ ಹೇಳಿ ಮನೆಯಲ್ಲಿ ಅಯ್ಯಲ ಪೌಡರ್ ಇಟ್ಕೊಂಡು ಅಯ್ಯಲ ಪೌಡರ್ ಕಂಟಲಲ್ಲಿ ಅಯ್ಯೆಲ್ಲ ಬೇಗಾರ ಅಂತೂ ಇಂತೂ ಸಾದಿ ಮಲ್ತೊಂದು ಗುಡ್ಡೆಗೆ ಜಪ್ಪರೆ ರೆಡಿ ಆಯ ಜತ್ತದು ಎಂಕುಲು ಕರೆಂಡೆ ಕೊಯ್ದು ಬೊಕ್ಕ ಕರೆಂಡೆ ಏತು ಉಂಡು ತುಕ ಅಲ್ಪ ಏತು ಸಿಕ್ಕುಂಡು ಏನು ಅಲ್ಪುಣ ಅಂತ ಮಸ್ತ್ ಪಲ್ಲೆ ಬತ್ತದ ಮುರ್ಕು ಪೋತುಂಡು ಪಂಡ ಈತ ಏರ್ಲ ಅಂಚಿ ಪೋಪು ಜರದೆ ಪೆತ್ತ ಇಜ್ಜಿ ಎರೆಗ್ಲ ಪೆತ್ತ ಮತ್ತೊಪ್ಪನಾಗ ಪಜಿ ಅಲ್ಪ ಪೆತ್ತ ಕಟ್ಟೊಂದು ಪೂರ ಎತ್ತೇರು ಈತ ಪೆತ್ತ ಪೂರ ದಾಲೇಜ್ ಅಂಚ ಏರ್ಲ ಪೋಪು ಜರದೆ ಅಂಚದು ಬಲ್ಲೆ ಬತ್ತದ ಮುರ್ಕು ಪೋತುಂಡು ಬೊಕ ಪೀಪಿ ಮಲ್ತೊಂದುಲ್ಲೆ ಎಂಕುಲು ತಪ್ಪುಡು ಹಿರೇನ್ಗೆ ಇದು ಐಟ್ ಪೀಪಿ ಮಲ್ತೊಂದುಲ್ಲ ಉಂದೆ ಗುಡ್ಡೆ ಎಂಕಲ್ನ ಪೊಸೊಟ್ಟು ಪನ್ಪೆರ್ನೆಕ್ ನೆಟ್ ಕಿಂಜಪ್ಪನ ಮತ ಮುಲ್ಪ ಮಸ್ತ್ ಜನ ಜೋಕುಲು ಪೂರ ಸೇಡ್ದು ಗೊಬ್ಬೊಂದು ಪೂರ ಐತ ಮಸ್ತ್ ಕರೆಂಡೆ ಪೂರ ಪರ್ಂದ ಆಯ್ಸಸಿಗೆ ಎಂಕಲೆಗ್ ಅವೇ ಕರೆಂಡೆದನೆ ಪೂರ ಭಾರಿ ಖುಷಿ ಆವೊಂದಿತ್ತುಂಡು ಇತ್ತೆ ಅವು ಪೂರ ಇಜ್ಜೆ ಕರೆಂಡೆ ತಿನ್ನಂದೆ ಸಮಯ ಆಂಡದಾನೆ ಅಂಚ ಕರೆಂಡೆ ತಿನ್ಕಂದು ಪಿದಾಡ್ದೇನೆ ಜೋಕ್ಲೆ ತಿಕ್ಕುಜಿ ಎಂಕುಲಾಂಡೆ ಅಂಚಿಂಚು ಪೋನ ಗಂಡಾಗೆ ಒಂದು ಮಲ್ಪತ್ತೆ ಅಣ್ಣ ಜೋಕ್ಲೆ ತಿಕ್ಕುಜಿ ಅಲ್ಪ ಕರೆಂಡೆದ ಗಿಡ ಇಡ್ತಲೆ ಏತು ಕರೆಂಡೆ ಉಂಡು ಮಸ್ತ್ ಉಂಡು ಕರೆಂಡೆ ಇದೇ ಕರೆಂಡೆಕಾಯಿ ಮರಡು ಪೂರ ಮಸ್ತ್ ಆಗ್ತದೆ ಬನ್ನಿ ಮರಟತ್ತು ಗಿಡ ಮರದಲ್ಲ ಕರೆಂಡೆಕಾಯಿ ಬೇರೆ ಬೈದಿನ ಪಿಂಪಿರಿ ಉದೊಂದುಲ್ಲೆ ಈ ಕುಂಬಾರ ಹೊಡಿಸಿದೆ ಎನ್ನ ಅಕ್ಕನ ಮಗಕ್ಕಂತೂ ಜೈಲು ಹಿಡ್ದಕ್ಕಂತ ಬಿದೈ ಬಿಡ್ತಿಲಕ್ಕ ಅತ್ತನ್ ಕಂಜಿಗೆ ಕೆಬಿಕ್ ಗಾಲಿ ಜಿಂಜಿಂಡೆ ಎಂಚ ಬಲ್ಪ್ ಅಂಚ ಬಲ್ತೊಂದುಲ್ಲೆ ಅಂಚಿ ಇಂಚಿ ಬಂದು ಮಲ್ಲುಜ್ಕೋಯ್ ಏನಮ್ಮ ನಮಿ ಟೆಸ್ಟಿಯ ಮತ್ತೆ ಹಾಗೆ ಅಗ್ಗಿ ಒಂಜಿ ಒಂಜಿ ಅಗ್ಗಿ ಒಂದು ಬತ್ತಿ ಬೇಟೆಗಲ್ಲಿ ಅಲ್ಲ ಅಮ್ಮನೇ ಅಮ್ಮ ಕೊರಮ್ಮ ಅಮ್ಮ ಹಲೋ ಆಂಟಿ ಕರ್ನೆ ತಿಂದಿಲೆ ಕರ್ನೆ ತಿಂತೆ ಪುಲಿ ಕರೆಂಡೆ ತಿಂದೆ ಅನ್ನ ಮಗನ ಎಕ್ಸ್ಪ್ರೆಷನ್ನೇ ಬೇತೆ
ಆಯ್ತು ತಡೆತ್ತೊಂಡ್ರೆ ಒಂದಿಜ ಪುಲಿ ಪಂಡನೆ ಆಪುಜಿ ಆಡ ಕರ್ಣೆ ತಿಂದು ಹಿಂಗು ತಿಂದ ಮಂಗನಂತೆ ಮಲ್ತೊಂದುಲ್ಲೆ ಕರಂಡೆ ಕೊಯ್ಪಿನ ಹಿಡಿಯಟ್ಲೆ ನಕ್ಕನ ವಿಡಿಯೋ ಕಾಲ್ ಫ್ರೆಂಡ್ಸ್ ನಗಲೆ ಕರಂಡೆ ತೋರ್ಸ್ಪವರೆ ದುಂಬು ಕರ್ಂಡೆ ಕೊಯ್ದು ಉಪ್ಪಡ್ಬಾರ್ದು ಕುಕ್ಕು ಮುಡಿ ಕೊಯ್ಯರ ಜನ ಅಂತೀನಿ ಕೆಂಕು ಉಪ್ಪಡ್ಬಾರ್ದು ಮರಿಯಲ್ ದಟ್ಟನೆ ಮಾಯಡ್ ಸುರು ಮಲ್ಪುಡು ಈ ಸೇರ್ ಮಲ್ಪಿವೆ ಇತ್ತೆ ಅಂಗಡಿ ಉಂಡತ್ತ ಕನಕಂದು ಅಲ್ಲ ಇಂಚ ಕೊಯ್ದು ಉಪ್ಪಡ್ಬಾರ್ದು ಉಪ್ಪಡ್ಬಾರ್ದು ದಿಬ್ಬಿ ಅವು ಮರಿಯಲೋಗಿ ಅಂಕಲೆ ಬೆನ್ನಿದಾಗ ಕಾಂಡೆ ಗಂಜಿ ಉಂಟ್ರೆ ಇತ್ತೆ ಚಾ ಅದಾಗ ಅಂಕಲೆ ಗಂಜಿ ಬೈತರಿತ ಅವೇ ಬೈತಾರ್ತ ಅವಳು ನುಂಗೋಲಾಡ್ತ ಇತ್ತೆ ಬೋಲುಂಡು ಇತ್ತೆ ಕಾಂಡೆ ತಿಂಡಿ ಜಿಡ ಆಬುಜಿ ಮ್ಯಾಗಿ ಬೋಡು ನೂಡಲ್ಸ್ ಬೋಡು ಅವಳ ಇಲ್ಲಾಡ್ ಮಾಡ್ತೀನಿ ಅಡ್ಡೆ ಬುಂಡಿ ಆಬುಜಿ ಇಲ್ಲೇ ಎಂಕಲ್ ಜೋಕುಲಿ ಅಡ್ಡೆ ವ್ಯವಸ್ಥೆ ಆಗೋಡು ಅವೇ ಬೊಕ್ಕ ಮರಿಯಲ್ಲೋಗ ನುಂಗೇನು ಮೀನು ಗಂತಿಪ್ಪೀನಿ ಮರಿಯಲ್ಲೋ ಮೀನು ತಿಕ್ಕುಜಿ ಅಂಕಲಿ ಮುಳೆದಾಗಲಿ ನುಂಗೇಲು ಮೀನು ಮರಿಯಲ್ಲೋಗ ಮಾತ್ರ ಅಟನೆ ತಿಪ್ಪೀನಿ ಮರಿಯಲ್ಲ ಲಾಯಕಿ ಅಂಕಲಿ ಸುಕ್ಕ ಇಚ್ಛೆದಲ್ಲಿ ಕತ್ತು ಅಂತಾರೆ ಅಲ್ಲಿ ಮೆಲ್ಲ ಕೊಯ್ಲಿ ಮಲ್ತಿಂದಾನೆ ಎಡ್ಡೆ ಬೊಕೇರು ನಂಗೆ ಮಲ್ತು ಕೊಡ್ಪೇರು ನಮ್ಮನೆ ಮಲ್ಪಡು ಮಲ್ಪೆ ಎಂಕಲ್ನ ಆರುಷು ಕರಡೆ ನಕ್ಕೊಂದುಲ್ಲೆ ಪೊರನೆ ಅಗ್ಗಿಂಡ ಪುಲಿ ಆಪುನತೆ ಚೂರು ಚೂರು ನಕ್ಕಂಡ ಗೊತ್ತಾವುಜಿ ಅಂಚ ನಕ್ಕು ತೂಪಿನಾಯಿ ಹಾಯ ಗೊತ್ತುಂಡು ಅಕುಲಿಗೆ ಏತ್ ಟ್ರೈ ಮಲ್ತಡಲ್ಲ ಅಗ್ಗೆರ ಕೇರುಜಿ ಅವು ಪುಲಿ ಉಂಡು ಬಂದು ಶೀ ಸುನೆ ಬರ ಅಕ್ಕ ಅಂಕುಲು ಕರಂಡೆ ಕೊಯ್ದು ಪತ್ತಿನೇನು ದೊಡ್ಡ ಮಾವಿನ ಪೂರ ಕ್ಲೀನ್ ಮಲ್ತಂದಲ್ಲೆ ಕ್ಲೀನ್ ಮಲ್ತದು ಉಪ್ಪುಡು ಪಾಡ್ಗ ಬಂದು ಉಪ್ಪುಡು ಪಾಡ್ದು ದೀಪೇರಿಗೆ 2-3 ದಿನ ಬೊಕ್ಕ ಚಿರುಂಟ್ರೊಡ್ಗೆ 5 ಬೊಕ್ಕ ಉಪ್ಪಾಡು ಪಾಡುವೆರಿಗೆ ಅಂಚ ಪೂರ ಜೋಕುಲು ಲೈಕ್ ಹೆಲ್ಪ್ ಮಲ್ತಂದಲ್ಲೇರು ದೊಡ್ಡಮ್ಮ ಕ್ಲೀನ್ ಮಲ್ತದು 2 ಡಬ್ಬೋಡು ಪಾಡ್ದಿತ್ತೇರು ಐಟ್ ಒಂಜಿ ಎಂಕಲೆಗ್ ಒಂಜಿ ಅಗಲೆಗ್ ಡಬ್ಬೋಡು ಪಾಡ್ದಿದ್ದು ಐಕೆ ಉಪ್ಪು ಪಾಡೋಂದುಲ್ಲೇರೈತೆ ಅವು 2 ದಿನ ದೀಪೆರ್ಗೆ ಅವು ಚಿರುಂಟೊಡ್ಗೆ ಲಾಯ್ಕ್ ಮಲ್ತದು ಹಿಡ್ದು ಬೊಕ ಉಪ್ಪಾಡು ಪಾಡ್ದು I've been thinking about myself today, thinking how I've changed, how I really don't care if you are here or if you don't stay. Now I'm feeling those winter blues, but I don't wanna cry. All we ever do is laugh it off, and I'm sick and I don't know why. Do you remember that night we met? I thought you looked so fine. Guess we have to agree to disagree for this one last time. Pretty weird that day when we did not exchange our hello. ಇನಿಕ್ ಈ ವಿಡಿಯೋನು ಎಂಡ್ ಮಲ್ತೊಂದಲ್ಲ ನೆಕ್ಸ್ಟ್ ವಿಡಿಯೋಡು ತಿಕ್ಕಗ ನೆಕ್ಸ್ಟ್ ವಿಡಿಯೋಡು ಉಪ್ಪಡು ಪಾಡ್ನೆಂಚ ಅವು ಮಾತ ತೂಕ ದೊಡಮ ಪಾಡುವೆ ಬಂತೇರು
ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲಿ, ಶೇರ್ ಮಲ್ಪಲಿ, ಸಬ್ಸ್ಕ್ರೈಬ್ ಮಲ್ಪಲಿ. ಥ್ಯಾಂಕ್ ಯು.